ಮೂಜಿ ಕಡೆಗೆ ಪಾಯರುಂಡು ಇನ್ನೊಂಜಿ ದಾದ ಬಣ್ಣಿಕ್ಲೆ ಒಂಜಿ ಬೊಕ ಮೂಜಿ ಕಡೆಗೆ ಪಾಯರುಂಡು ಐಕ್ಲುಂಡಾ ಅವು ಮೇಯ್ನ್ ಅವು ಇನ್ವಿಟೇಷನ್ ಪತ್ತ ಅವು ಮೇಯ್ನ್ ಹೋಯ್ಕ್ ಐಕಿ ಕೂಳೂರು ಬ್ರಾಂಚ್ ಇರ್ದು ಕಾಲ್ವತಿ ಅಡೆ ಪುಡ ಕಚ್ಚಿ ಚಾಪುಡುವ ಕಟಿಲಿಗ ತಿಬರೊಬ್ಬರ ಹೋದು ಬರ್ತದ ನನ್ನ ಕುಡಂಜಿ ನನ್ನ ಕುಡಾಬಿದಾರ್ದು ಕೂಡ ಬಾಯರುಂಡು ಆತ್ನೆಟ್ ಒಂತೆ ಮೊಬೈಲ್ ಚಾರ್ಜ್ ದೀಕನಬ ಏತುಂಡು ಚಾರ್ಜ್ ಈ ನಿನ್ನ ವಾಚ್ ಮೂಲ್ ಚಾರ್ಜ್ ಇದೆ ಮೊಬೈಲ್ ಚಾರ್ಜ್ ದೀಕು ಕೈಕಂಬದ ಇದಾಗ ಪಿದಾರ್ದು ಅದೇ ಗಂಧ ಸೇವನ ದೇ ಪೂರ ಪತಂಡರೆ ಚೀಲ ಇರ್ನ ಇದು ಮಲ್ದಾರ ಲಿಸ್ಟ್ ಮಲ್ದಿಜ್ಜಾನ್ ನಮಕ್ ದೇ ಡಿಮಾರ್ಟ್ ಪಾಯರುಂಡು A to Z ಆವಡು ಅವೇನು ಬೊಕ್ಕ ಶೇರ್ ಮನ್ಪೆ ಬೊಕ್ಕೊಂಜಿ ದಾದ ಪಂಡ ಬೊಕ್ಕೊಂಜಿ ಫಂಕ್ಷನ್ ಪಾಯರುಂಡು ಫಂಕ್ಷನ್ ಪಂಡಂದು ಅವನ್ಯ ಸೋಷಲ್ ಇಂಚ ಇಂಚಿನ ವಾರ್ಷಿಕೋತ್ಸವ ಕನ್ಪೆರತ್ತ ಅಂಚಿನ ಫಂಕ್ಷನ್ ಅವು ಟೌನ್ ಹಾಲ್ಡ್ ನೇರು ಮೈದಾಂಡ ಟೌನ್ ಹಾಲ್ ಇನ್ವಿಟೇಷನ್ ಪತ್ತೊಲ್ಲೆ ಟೌನ್ ಹಾಲ್ಡ್ ತೋಜೋಡು ಹಾ ಅಡೆ ಪೋಯರ ಆಪುಂಡ ಇಜ್ಜ ಬೊಕ್ಕೊಂಜಿ ಮೇಯ್ನ್ ದಾದ ಪಂಡ ಓ ಅವು ಪತೊಲ್ಲೆಗೆ ಬೊಕ್ಕೊಂಜಿ ಹಿಂದೆಗೆ ಅವು ಫೋನಾನೆ ಪನ್ ಬಿತ್ತೆ ಹೊಡ್ಸಿ ದಾದೆಗೆ ದಾದ ಸೌಂಡುಲ ಬೇತೇನಾ ಮಾರ್ಕೆಟ್ ಕುಡ್ಲ ಮಾರ್ಕೆಟ್ ಬರ್ತ ಮಾರ್ಕೆಟ್ ಅದು ಕಾಶಿಟ್ ವೆಂಕಟರಮಣ ದೇವಸ್ಥಾನ ಎಂಚ ದೇವಸ್ಥಾನದಲ್ಲಿ ರತ್ನ ಮೂಲೆ ಕೈ ಹೋಗ್ತೀರ ಅವನು ಪಾರ್ಕಿಂಗ ಎಂಕ್ಲೆಗ್ ವೆಂಕಟರಮಣದ ಇದಕ್ಕೆ ಬರ್ನತ್ತೆ ಆಕ್ಚುಲಿ ರಾಮಕಾಂತಿ ಹೋಟೆಲ್ ಅಂಚಿ ಪೋಯರ ಎಂಕಲ್ ಮೂಲ್ ಗಾಡಿ ಪಾರ್ಕ್ ಮಲ್ತು ಪೋಯಿಂದು ಇನ್ನಿಲ್ಲ ಕನೆಕ್ಟ್ ಇನಿಯಾನ ಸೀರೆ ಏಪಲ್ ನಮ್ಮ ಕುಡ್ಲ ಸೀರೆ ಕೊನೊಪ್ಪುನಾತ ಇನಿ ಕುಡ್ಲ ಬನ್ನಗ ಸೀರೆ ಕನೆಕ್ಟ್ ಬಲೆ ದಾಯ ಅಂದು ಪಂತ ವೆಂಕಟರಮಣ ಬರ್ತಾನ ಮೇಡಮ್ ಮತ್ತೆ ಕೆಮಿಕಲ್ ಜರಿಗೆ ಯೆಲ್ಲೋ ಕಲರ್ ಬರ್ತದೆ. ನಿಮಗೆ ಪ್ಯೂರ್ ಜರಿಗೆ ಅಂದ್ರೆ ಸಿಕ್ಕಿದ್ರೆ ಬಿಳಿ ಬಣ್ಣ ಬರ್ತದೆ. ಅದು ಕೂಡ ಹಳೆಯ ಸ್ಯಾರಿಗಳು ಮಾತ್ರ. ಈಗ ಹೊಸ ಸ್ಯಾರಿಗಳೆಲ್ಲ ಬಿಳಿ ಬಣ್ಣ ಬಂದ್ರೆ ಅದು ಕೆಮಿಕಲ್ ಮೇಡಮ್. ಹಳೆಯ ಸ್ಯಾರಿಗಳು ಮಾತ್ರ ಪ್ಯೂರ್ ಜರಿಗೆ ಬರ್ತದೆ. ಇದಕ್ಕೆ 10,000 ಹೋಗ್ತದೆ ಒಂದು ಸ್ಯಾರಿಗೆ ಮೇಡಮ್. ಇದು ನೋಡಿ ದೊಡ್ಡ ಬಾರ್ಡರ್ ಸೀರೆಗಳು. ಇದು ನಿಮಗೆ ಒಂದು 7,000 ಹೋಗ್ತದೆ. 17,000 ಆಯ್ತು 2 ಸಾರಿಗೆ. ಇದೊಂದು ಫುಲ್ ಜರಿಗೆ ಮೇಡಮ್. ಇದಂದ್ರೆ ಬ್ರಾಡ್ ಕಟ್ ಸ್ಯಾರಿ ಫುಲ್ ಜರಿ ಉಂಟು ನೋಡಿ. ಇದಕ್ಕೆ ನಿಮಗೆ ಒಂದು 15,000 ಹೋಗ್ತದೆ ಮೇಡಮ್. ಇದೊಂದು 10,000 ಹೋಗ್ತದೆ ಮೇಡಮ್. ಇದೊಂದು ಸ್ವಲ್ಪ ಜರಿಗೆ ಕಮ್ಮಿ ಉಂಟು. ಇದೊಂದು 3,000 ಹೋಗ್ತದೆ ಮೇಡಮ್. 38. ಹೌದು. ಇದೊಂದು ನಿಮಗೆ ಸ್ವಲ್ಪ ಜರಿಗೆ ಕಮ್ಮಿ ಉಂಟು ಮೇಡಮ್. ಇದು 2,000 ಹೋಗ್ತದೆ. ಟೋಟಲ್ 40,000 ಹೋಗ್ತದೆ ಮೇಡಮ್. ಅಂದು ನಮ್ಮ ವೆಂಕಟರಮಣ ಆರ್ಕೇಡ್ ನಮ್ಮ ಕಾಂಜೀವರಂ ರೇಷ್ಮೆ ಸಾರೀಸ್ ಉಂಡು ಅವಳು ಪರಾತ್ ಸಾರಿ ಅಂತ ಎಡ್ಡೆ ರೇಟ್ ತಿಕ್ಕೊಡು ಮಾತ್ರ ಸಾರಿ ದನಿಗಳು ಒಟ್ರಾಸಿ ಪೂರ ಸೀರೆಲ್ಲ ತುಂಬಂತ ಹಾಕುಜಿ ಅವು ಸಾರಿ ಬಂಡ ಆಯ್ತಾ ಜರಿ ಆತು ಪ್ಯೂರಿಟಿ ಕೊಡು ಮೂಲಿತ್ತಿನ ಒಂದೊಂಜಿ ಸಾರಿಗೆ 15,000 10,000 7,000 ಅಂಚ ಮಾತುಂಡು. ಮೂಲಿತ್ತಿನ 7 ಸಾರಿಗೆ 40,000 ಮುಟ್ಟ ತಿಕ್ಕೊಂಡು ಇಂಚಿನ ಸಾರಿ ಹೊಡ್ದು ತುಲಂದು ಏತ್ ಡಲ್ ಉಂಟು ಆಂಡಲ್ಲ ಈ ಡಲ್ ಸಾರಿಗಳ ನೆಕ್ ಮೂಜಿ ರೆಡ್ ಸಾರ ತಿಕ್ಕೊಂಡ್ಗೆ ತುಲೆ ದಾಯ ಪಂಡೊಂದು ಡಲ್ ಇತ್ತನಲ್ಲ ಒಂದು ಜರಿ ಪ್ಯೂರ್ ಅಂಚ ಪ್ಯೂರ್ ಜರಿ ಇತ್ತನ 19 ವೆಂಕಟರಮಣ ಆರ್ಕೇಡ್
ಕಾಂಜೀವರಂ ರೇಷ್ಮೆ ಸಾರಿ, ಕಾರ್ಶಿಟ್ ರೋಡ್, ರಾಮಕಾಂತಿ ಟಾಕೀಸ್ ತಲ್ಪ ಇದು. ಅದು ಡಿಸ್ಕ್ರಿಪ್ಷನ್ ಅಡ್ರೆಸ್ ಫೋನ್ ನಂಬರ್ ಹಾಕಿದ್ದೀನಿ. ಅದು ಕೊಟ್ಟಿದ್ದೀರಲ್ಲ ಕಾರ್ಡ್? ಡಿಸ್ಕ್ರಿಪ್ಷನ್ ಅಡ್ರೆಸ್ ಈ ನಂಬರ್ ಕಾರ್ಶೀಟ್ ಡುಲ್ಲ ದುಮ್ಮೆ ಎಂಕುಲ್ದೇಕ ಪೂಮಾರ್ಪೇಟೆ ಅಂದು ಪನೊಂದು ಇತ್ತೇರಿ ಇತ್ತದಾದ ಪುದಾರ ಒಂದು ಗೊತ್ತಿದ್ದಿ ದುಮ್ಮೆ ನಮ್ಮ ಪೂಮಾರ್ಪೇಟೆ ಅಂತ ಪನೊಂದು ಅಡ್ಗ ಮೂಲೆ ಏಪಾ ಬತ್ತನಲ್ಲ ಮೂಡ ದಿಕ್ಕುಂಡು ಮೂಡ ಉಂಟಲ್ಲ ಇತ್ತಲ್ಲ ಅವಳೊಂದು ಕೊಂಚ ಮಾರೊಂದು ಎಲ್ಯ ಮೂಡ ಬೇತೆ ಮಲ್ಲ ಮೂಡ ಬೇತೆ ಅದೇ ಬಿದಡ್ಗ ಅಡೆ ಪೋಯಿ ನನ್ನ ಎಂಟ್ರನ್ಸ್ ಇಚ್ಚಿ ಪಂಡದ ಮಾತ್ರ ಪ್ರೋಗ್ರಾಮ್ ಅವ ಯಾನೊಂದು ಫಸ್ಟ್ ಬೈದಿ ನೀಡಿಗೆ ಏತ್ನೆ ಪ್ರಾಯಡ್ ಗೊತ್ತುಂಡ ಆಜ ವರ್ಷ ಉಪ್ಪು ನನ್ನ ದಾನ್ನ ಎಂಕಲ್ಲ ಒಂಜಿ ಮದಿಮೆ ಎತ್ತು ನೆಟ್ಟಿಗೆ ಸರಿ ನೆನಪುಂಡ ಮೂಲೆ ಬಂಡೆ ಎಲ್ಲಿ ಎತ್ತಿರು ಮೂಲೆ ತೊಟ್ಟಿಲು ಮೂಲೆ ನಾನೊಂಜಿ ಡಿಮಾರ್ಟ್ ಪೋಯರುಂಡು ಡಿಮಾರ್ಟ್ಗೆ ಶನಿವಾರ ಪೋಪುನು ನಿನ್ನೊಂದಿತ್ತ ಬೊಕ್ಕ ಒಂಜಿ ಇದಕ್ಕೆ ಬರ್ರೆತ್ತನ್ ಟೌನ್ ಹಾಲ್ಗೆ ಬೊಕ್ಕ ಒಂಜಿ ಸಾರಿದಡೆ ಬರ್ರೆತ್ತದು ಪ್ರಮೋಷನ್ಗೆ ಅಂಚ ಬೊಕ್ಕ ಡಿಮಾರ್ಟ್ಗೆ ನೀಯೇ ಪೋಯಿಂದಿ ರಡಡು ದಿನ ದಯ ವೇಸ್ಟ್ ಮಲ್ಪುನು ಅಂಚೆ ಇಂಗ್ ಡೌಟ್ ಯಾನ್ ಬರಂದಿಚ್ಚ ಅಂಚ ನಾವೊಂಜಿ ಡಿಮಾರ್ಟ್ ಪೋಂಡ ಅಂಚ ಡಿಮಾರ್ಟ್ ಗೊಂಜಿ ಪೋಂಡ ಇಲ್ಲಡೆ ಮುಟ್ನಗಡೆ ಬೈ ಆಪುಂಡು ಸರಿ ಆಪುಂಡು ಗಾಜಿ ಗಂಟೆ ಆಟೋ ಉಂಡ ಇಂಕೊಂಜಿ ಆಟೋ ಓಡು ರಂಗಸ್ಥಳ ರಂಗದ ರಂಗಸ್ಥಳಗೆ ಇತ್ತೆ ಓಷನ್ ಬರ್ಲಿಗ ಅತ ಮಹಾರಾಜ ನಿಖಿಲ ಬಲೆ ಎಂಕುಲ್ಲ ಪೋಪ ಲಿಕ್ ಒಂದೇ ಕಟ್ಟ ವೇಸ್ಟ್ ಆಗ್ತದೆ ಈ ಸೀಡ್ಸ್ ವಾಟರ್ ಮೆಲನ್ ಕಾಂಡ 4 ರೆಕ್ಲಾಕಿದುಂಡು ಇತ್ತ ಗಂಟೆ ಎತ್ತು ಗಂಟೆ ಐನಾ ಒಂದು ಬರ್ತನ ಐನಾ ಆತಿಗೆ ಐನಾ ಒಂದು ಬರ್ತನ ಕಕ್ಕುಂಬೆ ಇಂಕೊಳೊಂಜಿ ಬತ್ತುಂಡ ಮುಕ್ಕಳೊಂಜಿ ಬೊಬ್ಬೆ ಹಾಡ್ನೆ ಕನಪುನ ಅವಳು ಸಾಮಾನು ಪೆಜ್ಜುನಾಳ್ಲ ಮಲ್ಲಂದು ಅತ್ತು ಒಂಜಿ ಗಾಡಿಗೆ ಪಾಡ್ನಲ್ಲ ಬೊಕ ಮುಲ್ತುಡ್ದು ಗಾಡಿ ಹಿಡ್ದು ಚಪುಡ ಅವನಲ್ಲ ಅತೆ ಮಲ್ಲ ಬೆಲೆ ಚಾ ಒಂಜಿ ಸುರು ಕರ್ಕ ಕಾಂಡಂಜಿ ಲೈಟ್ ಆತನ ಕಣ್ಣ ಅಂಚ ನಿದ್ರೆ ಅಮಲ್ ಅಮಲ್ ತರ ಎಲ್ಲ ಬೇನ್ ದಾದಂಬೆ ಎಂಕುಲು ಏಪಲ ಬೀಸ್ ರೋಡ್ ಅಷ್ಟೇ ಬಿಕಾನೆಟ್ಟೆ ಚಾ ಕರ್ಕ ಅಂಚಿನಿ ಅವಳು ಚಾ ಪರ್ಜಿ ಕರ್ದದ ಕೋಡಿ 21 ಬತ್ತಿನ ಅಂಚೊಂಜಿ ಅಪ್ಪ ಕಣ್ಣದಿ ಚಾನ ಕಣ್ಣನೆ
ಟಕ್ ಮಂತದ ಮಸ್ತ್ ಮಂತದ ಯಾನಿ ನೀ ಕಾಂಡ ಕೋನಕ ಪಂಡತ A to Z ಆವಡು ನಂದು A to Z ಇರುತ್ತನು ಇಜಿನ ನಮಕ್ ಒವ್ವಣ್ಣದ ಗೀತೆ ಇರ್ತೀನಿ ಬೊಕ ಸಕ್ಕರೆ ಚೂರುಂಡು ಸಕ್ಕರೆ ಅಂದ್ರೆ ಲಾಸ್ಟ್ ನನ್ನ ಸಕ್ಕರೆ ಕನೆ ಇರಿಜ್ಜಿ ಇನಿ ಸಕ್ಕರೆ ಕನೆ ಇದ್ದಿನೇ ಇಜ್ಜಿ ಸಕ್ಕರೆ ನನ್ನ ಹನಕ್ಕಿದ್ರೆ ಲಾಸ್ಟ್ ದಾದೆ ಕತ್ತನಾಳ ಅಂದೆಕ್ ಬೋಡಾಗ್ಬೇಕು ದೋಸೆದ ಇಡ್ಲಿದ ಪುರ ಬಂದಾಗ ನಮ್ಮ ಹುದುಗೆರೆ ಪಾಡ್ದ ಇಕ್ ಸಕ್ಕರೆ ಬೋಡಾಪು ಇನಿ ನಾನು ಬೆಲ್ಲದ ತುಂಡುಲ ಕನದೆ ಬೆಲ್ಲದ ಪೊಡಿಲ ಕನದೆ ಪೊಡಿ ಮುಗಿನ ಬೆಲ್ಲನ ತುಂಡು ಮಂತ್ ಪಾಡ್ದ ಸಕ್ಕರೆ ಅಂಜಿ ಕೊಡ್ಚಿ ಯಾವ ಜಾನ್ ಚಾತಡಿ ದೆಪ್ಪೋಡ ಹಾಕೊಂಡಿಯೇ ಕಣ್ಣ ಕಡಕ್ಕ ಹಾಪು ಜಾನ್ ಬೆಲ್ಲದ ಪೊಡಿ ಒಂಜಿ ಇತ್ತೆ ಬೆಲ್ಲದ ಪೊಡಿ ಒಂಜಿ ಮೇಲ್ಡೆ ಎತ್ತುಂಡು ತಿಕ್ಕುಜಿ ಸಕ್ಕರೆ ಪಾಡ್ದ ಇದು A to Z ಪಂಡತ ಅವು ದಾನ ಪಂಡ ಏಪಲ ನಮಕ್ ಸಾಮಾನ್ಯ ಎಂಚ ಪಂಡ ಓರವರ ನಮ್ಮ ಅಟ್ಟಿಲಿಗೆ ಬೋಡಾಕಿನ ಮಾತ್ರ ಬೋಡಾಕುಡು ನಮ್ಮ ಕಾಸ್ಮೆಟಿಕ್ಸ್ ಆಗಡು ಮತ್ತಂದ್ರ ಸಾಬೂನು ಟೂತ್ ಪೇಸ್ಟ್ ಸಪ್ಪು ಶಾಂಪೂ ಹಾರ್ಪಿಕ್ ಲೈಜಾಲ್ ಕಂಫರ್ಟ್ ಅವಿಂದು ಪುರ ಆವಡಿ ಪೂಜಿ ಕಾಲಿ ಅಟ್ಟಿಲ್ದ ಓಡಾಕು ಹೊರಗದಾದ ಪಂಡ ಡ್ರೈ ಫ್ರೂಟ್ಸ್ ಇಪ್ಪುಂಡು ಅಟ್ಟಿಲ್ದೆಲ್ಲ ಒಂದು ಕಾಸ್ಮೆಟಿಕ್ಸ್ ಎಲ್ಲ ಬೋಡಾಕು ನಂಜ ಇನಿ ದಾದ ಪಂಡ ಇನಿ A to Z ಬೊಚ್ಚಿವೆ ತರವೇನೆ ಅಂಚೆ ಇನಿ A to Z ಆಯ್ರೆಕ್ಕೊಂಡು ಓಲ ಅಂದ ಓಲೊಂದು ಆಯ್ರೆಕ್ ನಂದೊಂಜಿ ಕಾಣಿದ್ದು ನಿತ್ತಲಕ್ಕ ಬೊಕ್ಕ ಮೇನ್ ದಾದ ಪಂಡ ಕೋಡೆ ಏಪಲೆ ಶನಿವಾರ ಬೈಯಲಿ ಕೂತು ವೆಚ್ಚ ಇನಿ ಐತಾರ ಮಂಡೆ ಮನೆ ಕೊಂಜಾರೆ ಕುಡ್ಲ ಪ್ರಮೋಷನ್ಗಳ ಪಾರತ್ತ ಅಂಚೆ ಬೊಕ್ಕ ಇನಿ ಕೆಡಿ ಇನಿ ಓಂಡು ಪರ್ಮದ ಪೊಡಿ ತೆತ್ತನ ಯಾನ್ ಮೇನ್ ದಾ ಅಕೌಲೆ ಒಯ್ತ್ ಮಾಡಿದ್ದು ಬಾಡ್ಯಾರ ಯಾನ್ ಬರ ಉಪ್ಪುಡು ಬಾಡ್ನ ಮುಂಗೆ ಪ್ರಜೆ ಆತ ಸುಮಾರು ಒಂಜಿ ಎರಡು ಮೂರು ಜನ ಕೊರಿಯ ಐದಕ್ಕೊಂಜಿ ತೋರಿದ್ದು ನೆಂಕ್ ಎಟ್ಟೊಂಜಿ ಆ ಜನ ದೇವನದ ನಮಸ್ಕಾರ ಉಂಡು ಬಾರಿ ಮಾತ್ರ ಇರುತ್ತೆ ಬಾರಿ ಪರಿಮಳ ದಾದ ಕಡೆ ಉಪ್ಪು ಪುರ ಕಡ ಕಾತುಂಡು ಮತ್ತೆ ಎಡ್ಡೆ ಕೊದ್ಯಾಡ ಕಡಕ್ಕ ಆವಡ ಅಂದು ಬೆಲ್ಲದ ಪೊಡಿ ತಿಕ್ಕಿಚ್ಚಿ ಈಗ ಎಮರ್ಜೆನ್ಸಿ ಸಕ್ಕರೆ ಮಾಡಿಯ ಇನ್ನು ಒಂದಿದ್ರು ತಾನೆ ಅದಕ್ಕೆ ಬಂದದ ಪೊಡಿ ಕಾಣಲೆ ಅವೇ ಒಂದು ಚೆಕ್ಕೆ ಬೊಕ್ಕೊಂದಿದ್ದಾಳೆ ಪಂಡ ಕೆಲವು ಈ ಚೆಕ್ಕೆ ಲವಂಗ ಪುರ ಉಂಡದು ಈ ಚೆಕ್ಕೆ ಪುರ ಕಂತ ನಡುವ ಕಾಸ್ಟ್ಲಿ ಆಗುಂಡು ಅವು ಚೆಕ್ಕೆ ಒಂಜಿಂದೇ ಮರತ್ತು ಒಂಜಿ ಮರತ್ತು ನಾಂದು ಎಡ್ಡೆ ಮುಂಚಿ ಯಾನ್ ಇತ್ತಿನ ಎಡ್ಡೆ ಮುಂಚಿ ಉಂಡತ ಪೊಡಿ ಮಲ್ದು ದೀಯೆ ಕಲರ್ ಉಂಡತ ಅಂದು ಕೇಂಡೆ ಎಡ್ಡೆ ಮುಂಚಿ ಮರತ್ತು ನಾಂದು ಈ ತುಂಡು ಒಂಜಿ ನೀವು ಬರಂದ ಬರುವತ್ತ ಕೋರಿ ಮಂತನ ಮಾತ್ರ ಎಡ್ಡೆ ಮುಂಚಿ ಗೋಡು ಕೋರಿ ಮಾತ್ರ ಮೀನು ಕೊಡ್ತೇವೆ ಫ್ರೈ ಮಾಡ್ಕೊಂಡ ಮೀನು ಫ್ರೈ ಮಾಡ್ಕೊಂಡು ಎಡ್ಡೆ ಮುಂಚಿ ಕೊಡ್ತದ ಎಷ್ಟು ಪ್ಲೇಟ್ ತೊಟ್ಟಿಡು ಮಾಡು ಉಪ್ಪಡ ತೊಟ್ಟೆನೆ ಚಟ್ನಿ ಕಮ್ಮಿ ಹಾಕೊಂಡ ಚಟ್ನಿ ಹತ್ತು ಅಕ್ಕಲ ಕಮ್ಮಿ ಮಾಡಿ ಈಗ ಮಂಡೆ ಕಮ್ಮಿ ಹತ್ತು ದಾದ ನಮಕ್ ರಾತ್ರಿ ಪಲಾವ ಸಾಲೆ ನಾಟು ಹೋಗ್ಬೇಕ ದಾದ ಉಂಡು ಕೋರಿ ಉಂಡು ಗಂಡಸ ಉಂಡು ಫ್ರಿಡ್ಜ್ ಹೂವು ಯಾನ ಮುರಣಿ ಪಣದಿತ್ತ ನಿಕ್ಲೆಗ್ ಒಂಜಿ ಮಿಕ್ಸ್ ಉಂಡು ಮಲ್ಟಿಗೇನು ಗೋಧಿ ಪೊಡಿ ಆಶೀರ್ವಾದ ಒಂಜಿ ಬೇರೆ ಇತ್ತು ನಾವು ಇನಿ ತಿಕ್ಕೊಂಡು ಉಂದು ಮನ್ನಾ ಸಾಂದು ಒವ್ವ ಗೊತ್ತು ಜನ ಸೂಪರ್ ಎಪ್ಪುನಾಗ ತೋಜಾಲ ಇತ್ತೆ ಒಯ್ಟು ಉಂಡ
ಕಂಡಿಲ್ಲ నీకు చా జాస్తి ఇలా చా జాస్తియా మూలికలుగా చెప్పు రకమే ತಿಂಡಿ ಕಣಬ ಇದಾ ನಿನ್ನ ಚಿಪ್ಸ್ ಬೇಕಂದ್ರೆ ಗೊತ್ತಿಲ್ಲ ದಾದ ಪಂಡ ನಂಗೆ ಲೈಟರ್ಲ ಹೋದಿಟ್ಟು ನನಗೆ ಕಮ್ಮಿಗೆ ಲೈಟರ್ಲ ಕಾಣ್ತೆ ಇನ್ನು ಅಂದೆ ನಮ ಇಂದೆ 1 ಇಯರ್ ಗ್ಯಾರಂಟಿ 1 ವರ್ಷ ನಾವು ಕೊನೋಡ ಆಳಾಟ ನಮ್ಮ ಅಂದ ಕೊನಪ್ಪ ನಮಗೆ ತಪ್ಪೋದೈತೆ ಕಣಪ್ಪ ನಾನು ಪಂಡಕ ಮಲ್ಟಿಗೆ ಇವತ್ತು ಒಂಟೆಂಗು ಐಟಮ್ ಇನ್ನು ತೋರಿಸಿದೆ ನಂದು ಮಲ್ಟಿ ನಾನು ಜೋಳದ ರಾಗಿದ ಪುರ ಪಿಕ್ಚರ್ ಒಂದು ಬಂದಿದ್ದೆ ಒಂದು ಕ್ರಿಸ್ಮಸ್ ರಜೆ ಬರ್ತಲ್ಲ ಅದು ಐಸ್ ಫುಲ್ ಮ್ಯಾಗಿ A to Z ಸಾಮಾನು ಪಂಡದು ಅಂದು ನೆಂಚಿನ ಸಿಂಕ್ ಪುರ ಪಾಡ್ನ ಬಾಲ್ಸ್ ಹಿಡ್ದಿಂಚಿಲ್ಲ ಪೂರಲ್ಲ A to Z ಟೇಕ ಇದು ದಾರದೆಲ್ಲ ಪಂಡರ ಇದು ತುಕ್ಕೊಂಡತೆ 1 ಲೀಟರ್ ಬಟ್ಟೆಕ್ಕೆ ಹೊರ್ಮನುದಿ ಅನ್ನೆಲ್ಲ ಹೊರ್ಮನುದಿ ಚಾಂಡಲ ಈ ಗೊತ್ತು ಜಿತ್ತೆ ಉಂಟದ 1/2 ಲೀಟರ್ ಡಬ್ಬಲ ಬರ್ಪುಜಿ 1/2 ಲೀಟರ್ಲ ಬರ್ಪುಜಿ ಕೆಲವು ಪುರ ಕಮ್ಮಿ ಸುಧಾರಿತ ಪೇಪರ್ ನನ್ನ ಡೈಲಿ ಪ್ಲಾಸ್ಟಿಕ್ ಜಿಂಜ ಉಂಟು ತೆಗೆದಿರ್ತೀನಿ ಏನೆಲ್ಲ ಕಷ್ಟ ಪುರ ಉಂಟು ಪರ್ಫ್ಯೂಮ್ ಬರ್ಚಿ ಬೊಕ್ಕ ನಿನ್ನಂದು ಯಾವತ್ತ ಈ ಕಬಾಬ್ ಮಾಡಿ ಹೊರಗೆ ಇಜ್ಜಿ ಅಂದಿನಿ ಒಂದು ಆಫರ್ ಇಟ್ಟಿರ್ಮೆ ಆನ್ ಬೊಕ್ಕ ಒಂಜಿ ಕಡಿನೆ నేను డ్రైవర్ బారే ಬೊಚ್ಚಿ డే సూలే ನಿಗೂ ಚಿಕ್ಕಿ ದೂತು ಜರೆ ಒಂಜೆ ಕೊಂಜಿ ಚೀಟ್ ನಿಗೆ ಬೊಚ್ಚಟ ಚಿಕ್ಕಿ ಮುಜುಲೆ ನಿಗೂ ಕಂದು ಜರತ ಬೊಕದೆ వజాలి ತಾ ಇದೆ ಬೇಲೆ ಜಗೆಟ್ ఏతి టేస్ట్ ఉండు సూలే ಒಂಜಿ ಟೇಸ್ಟ್ ಸಣ್ಣ ಎರಡವು ಏಕ ಮನೆ ಒಂಜಿ ನೆಕ್ ಅವು ಬಟಾಟೆ ಬಿಸ್ಕಿಟ್ ರಂಜನ ಚಿಪ್ಸ್ ನೆಕ್ ಏತಿ ಗೊತ್ತಲ್ಲ 125 ಬೊಕ್ಕ ಇದು ಉಂಡದ ಅಂದ್ರೆ ಪುರ ಅಂತ ಅಂತ ಇತ್ತಲ್ಲ ಅದಕ್ಕೊಂದು ಪುರ ಇಳ್ಳೆ ಮನೆಯಲ್ಲಿ ಇಳ್ಳೆ ಮಲ್ಲ ಮಲ್ಲ ಕಾಣತ್ತೆ ಯಬ್ಬಾ ಅಂದ್ರೆ ರಟಾಟ ಬೈದಿನಿ ಒಂಜಿ ಮಲ್ಲ ಒಂಜಿ ಇಳ್ಳ ಯಬ್ಬಾ ಬೇರೆ ಮೇಲೆ ಅವಳ ಬೆತೆ ಬೇತೆ ಕಂಪಿಂಟು ಎಂಕ ಡೌಟ್ ಯಾನ್ 2 ವರ ಮಣ್ಣು ನೀರು ದೆತ್ತು ಬೇಡೋರ ಯಾನ್ ದೆತ್ತು ಬೇಡ ಅಂದು ಈಗ ನುಂಡತ ಬೆಳ್ಳುಳ್ಳಿ ಅಂದ್ರೆ ಕೊಂಚ ತಿಂಗೋಲ್ ಬರ್ಕೊಂಡು ನಿಕ್ಕುಲ್ದು ತೊಯ್ಬೊಕ್ಕ ಪೋಯ್ನ ಮಸ್ತ್ ಬೆಚ್ಚಲ ಇಜ್ಜಿ ಶಾಲೆ ನಾಟ ಹೋಗೋಯರು ಒಂದು ಚೆಂಕ್ಲೆ ಫ್ರೈಡ್ ರೈಸ್ ಒಂದು ನಿಗಂತ ಕೊರಿ ನನ್ನ 2 ಜನ ಕೊರೆಯರು ಯಾನ್ ಪಲಾವ್ ಮಲ್ಪ ಪಂಡೆ ಎಂಬೆ ಶಾರ್ಮ ಟೇಸ್ಟ್ ಕೊಡಲ್ ಬಾರ್ದು ನಂತರ ಟೇಸ್ಟ್ ಉಂದಿದ್ದಿ ಆಡೆಡ್ಡೆ ಎಂಗುಳು ಫ್ರೈಡ್ ರೈಸ್ ಓಲ್ ಮಲ್ಪನಲ್ಲ ಟೇಸ್ಟಿಂಗ್ ಕೊಡಿ ಪಾಡೊಡ್ಚಿ ಕಲ್ಪನೆ ಪಿಂಚಿ ಪಜ್ಜಿ ഞാൻ മലപ്പുറത്തെ പോയിട്ട് ജൂലൈ ഓക്കേ ഇല്ലേ പോയ മണ്ണ മല്ല ലൈ ജൂയിൻ മലപ്പുറം ഫാൻ ബട്ട് ചൗല ആക്കും ದುಂಬೆ ಚೌಲ್ಯಾವು ಬೆಚ್ಚಿಜ್ಜಿ ಆ ಮಂಡೆ ಒಂಜೆ ಮ್ಯಾಗಿ ಮಲ್ ತಿಂತಿದ್ರೆ ಪಲಾವ್ ಮಲ್ಪಂಡೆ ಇದು ಪಂಡೆ ಇಂಕು ಶಾರ್ಮ ಇಂಕು ದಾಲ ಬೊಚ್ಚಿ ಪಂಡೆ ಆಂಡಲ ಫ್ರೈಡ್ ರೈಸ್ ಕಂತೆ ಸಾಲೆ ಐ ಮಲ್ಲಿ ತಿನ್ಕ ಅಂಚೆನೆ ಇನ್ನಿತ ವ್ಲಾಗ್ನ ಮುದುಪುಗ ಒಂದು ಪಿಳ್ಳ ಕಂಡ 5 ಗಂಟೆ ಸುರಾತಿನ ವ್ಲಾಗ್ ರಾತ್ರಿ 8 ಗಂಟೆ ಮುಗಿಯುಂಡು ನಮ್ಮ ಡೆಜ್ಜ ಟೊಮೆಟೊ ಕೆಚ್ಚಪ್ಪು ಒಂದು ದಹೆ ವ್ಲಾಗ್ ಮಾತ್ರ ರಡ್ಡ ಹಾಕೊಂಡು ಒಂಜಿ ಸಂಡೆದ ಅತಾ ಡೌಟ್ ದಿನ ಆಗಿತ್ತು ನಾವು ಅದು ಬೆಚ್ಚಿಜ್ಜಿದಾನೆ ತಿನ್ನೀನ ಯಾವಾಗ